ಮಲ್ಪನ ಎಂಕಲ ಮಾತ್ರ ಇಪ್ಪೇತ ಆಂಡ ಬಾಕಿದಾಗ್ಲಿ ಎಲ್ಲ ತೋಜೊಂದಿಜ್ಜಾಂಡ್ ಇನಿ ದಿಂಜಿದನ ಒಂಜಿ ಸಿನಿಮಾ ಟಾಕಿಸಿನ ಅನ್ನು ತೂವಂತಲ್ಲ ಅವೇ ಈ ಒಂಜಿ ಕಜ್ಜಾದ ಯಶಸ್ಸು ಒಂದು ಪನರೇನು ಇಚ್ಛೆ ಪಡೆ ಒಂದಲ್ಲ ತುಳುವೆರದು ಪಂಡ ಬೆರಳೆಣಿಕೆ ಜನ ಇಡೀ ನಮ್ಮ ರಾಜ್ಯದ ಬೆರಳೆಣಿಕೆ ಜನ ಉಳ್ಳ ಇದೆ ಆಂಡ ಇಡೀ ಜಗತ್ತಡು ಇನಿ ಪಸರಿಸೇನೆ ಅಂತವರ ಈ ಒಂಜಿ ಕಜ್ಜಾ ಸಿನಿಮಾ ಒಂದು ಯಶಸ್ವಿ ಆವಡು ಕಜ್ಜಾ ಮೂವಿದ ಪ್ರೀಮಿಯರ್ ಶೋಕು ತಿಕ್ಕಿನಂಚಿನ ಸ್ಪಂದನೆ ಈ ಸಿನಿಮಾ ವಾ ಲೆವೆಲ್ ಡುಂಡು ಪನ್ಪುನೆ ನಮ್ಮ ಒಂಜಿ ಐಡೆಂಟಿಫೈ ಮಲ್ಪೊಲಿ ಪನ್ಯರ ಒಂಜಿ ಇಚ್ಛೆ ಪಡೆ ಒಂದುಲ್ಲೆ ಎಂಕ್ಲೆ ಬರಲುಂಡು ಆಂಡ ತೂಯರೆ ಗುರು ಸೊತ್ತಿಜ್ಜಿ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪೂರ ಒಂಜಿ ಒಗ್ಗಟ್ಟಾದ ಎಂಚೆ ಇಪ್ಪೋಲಿ ಒಂಜಿ ಫ್ಯಾಮಿಲಿಗೆಲ್ಲ ಎಂಚೆ ಇಪ್ಪೋಲಿ ಪಂಡದು ಅವಲ ಒಂಜಿ ಎಡ್ಡ ಮೆಸೇಜ್ ಕೊಡ್ತಾರೆ. ಜೂನ್ 11 ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು. ಸೊ ನಿಕುಲು ಮಾತೆರ್ಲ ತೂಲೆ ಎಂಚಾತನಂದು ಸಿನಿಮಾ ನಮಕ್ ಮೆಸೇಜ್ ಮಂತದು ಪನ್ಲೆ ನಿಕುಲು ಬೇಗ ಬತ್ತೂಲೆ ಅಂತ ಕೇನೊಂದುಲ್ಲೆ ಮೀನಿಂಗ್ ಅರ್ಥ ಅವಡಂಡ ಇನ್ನು ತೂವಡೆ ಮಾತೆರ್ಲ ಬರೆಟ್ಟೆ ಆತು ಸಿನಿಮಾ ಸಪೋರ್ಟ್ ಮಾಡ್ತಾರೆ ಮಾಡೋದು ಕೇಳೋದಿಲ್ಲ ಮಾತೆರ್ಲ ಪಿಕ್ಚರ್ ಬಲೆ ತೂಲೆ ಕಜ್ಜಾ ದ ಕರ್ಮ ರಿಟರ್ನ್ಸ್. एच मोहम्मद अली सर हेमंत चावड़ी ने ಹರಿಯಾಪು ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಅಧ್ಯಕ್ಷರು ಅದೇ ರೀತಿ ಶುದ್ಧ ಜಯರಾಮ್ ಮಿಟ್ಲ ಸರ್ ಇತ್ತೆರಡ ಹೇಮಂತ್ ಚಾವಡಿ ಮಿತ್ರರು ನಮ್ಮ ಭಾರತ್ ಸಿನಿಮಾ ನೇತಾ ಮ್ಯಾನೇಜರ್ ಐನಂಚಿನ ಶುದ್ಧ ಜಯರಾಮ್ ಮಿಟ್ಲ ಸರ್ ಹೇಮಂತ್ ಚಾವಡಿ ಬರೋರು ಅಂಚೆನೆ ಶುದ್ಧ ಶಶಿರಾಜ್ ರೈ ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಹೇಮಂತ್ ಐನಾತ್ಮಿಕ ಚಾವಡಿ ಬಂದಿದೆ ಶುದ್ಧ ಭರತ್ ಕುಮಾರ್ ರಾವ್ ಮತ್ತು ಹೇಮಂತ್ ಮೇರ್ಲಾ ಚಾವಡಿ ಬಂದಿದೆ ಡಾಕ್ಯುಮೆಂಟರಿ ರೈಟರ್ ಬೇರೆ ಅದೊಂದಿಗೆ ಜಯಂತ್ ನಡುಬೈಲ್ ಸರ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಫ್ ಅಕ್ಷಯ ಕಾಲೇಜ್ ಹೇಮಂತ್ ಚಾವಡಿ ಬಂದಿದೆ ಅಂಚನೆ ಶ್ರೀಯುತ ಶ್ಯಾಮ್ ಸುದರ್ಶನ್ ಸರ್ ಸಿಇಒ ಆಫ್ ಕಾಳೆ ನ್ಯೂಸ್ ನಿಂದ ಸಿಇಒ ಶ್ಯಾಮ್ ಸುದರ್ಶನ್ ಸರ್ ಬಂದಿರೋದು ಹೇಮಂತ್ ಚಾವಡಿ ಮಿತಿ ಬಂದಿರೋ ಬಂದಿದೆ ನನ್ನ ಕೆಲವೇ ಕೊಡ್ತಿರಲ್ಲ ಬರಲೇ ಶ್ರೀಯುತ ಅಶೋಕ್ ರಾವ್ ಸರ್ ಹೇಮಂತ್ ಚಾವಡಿ ಮಿತಿ ಬರೋದು ಬಂದಿದೆ ಅಶೋಕ್ ರಾವ್ ಸರ್ ಅಂಚನೆ ಶ್ರೀಯುತ ಅನಿಲ್ ಹೆಗಡೆ ಸರ್ ಹೇಮಂತ್ ಚಾವಡಿ ಮಿತಿ ಬರೋದು ಅಂಚನೆ ಮುಖ್ಯವಾದ ರಾಧಾಕೃಷ್ಣ ರೈ ಗುಡಿಯಾರ್ ಬೇರೆ ನಮ್ಮೊಟ್ಟಿಗೆ ಶ್ರೀಯುತ ರಾಧಾಕೃಷ್ಣ ರೈ ಗುಡಿಯಾರ್ ಸರ್ ಹೇಮಂತ್ ನಮ್ಮ ಚಾವಡಿ ಮಿತಿ ಬರೋದು ಬೇರೆ ರಾಜಕೀಯ ಕ್ಷೇತ್ರ ಅದು ಪಡೆ ಉದ್ಯಮ ಕ್ಷೇತ್ರ ಅದು ಪಡೆ ಕೃಷಿ ಕ್ಷೇತ್ರ ಅದು ಪಡೆ ಮಾತ್ರ ಭಾರಿ ಪ್ರಧಾನಮಂತ್ರಿ ರಾಧಾಕೃಷ್ಣ ರೈ ಬೇರೆ ಹೇಮಂತ್ ಚಾವಡಿ ಮಿತಿ ಬರೋದು ಅಂಚನೆ ನಮ್ಮ ಸಿನಿಮಾದ ಸಂಗೀತ ನಿರ್ದೇಶಕ ಶ್ರೀಯುತ ಲಿಖಿತ್ ಪ್ರಸಾದ್ ಸರ್ ಹೇಮಂತ್ ಅದೇ ರೀತಿ ಅಡ್ವೊಕೇಟ್ ಜಗನ್ನಾಥ್ ಸರ್ ನಮ್ಮೊಟ್ಟಿಗೆ ಜಗನ್ನಾಥ್ ರೈ ಹೇಮಂತ್ ಚಾವಡಿ ಮಿತಿ ಬರೋದು ಸರ್ ಜಗನ್ನಾಥ್ ರೈ ವಕೀಲರ ಸಂಘದ ಅಧ್ಯಕ್ಷರಾಗಿರುವ ಜಗನ್ನಾಥ್ ರೈ ಸರ್ ಅದೇ ರೀತಿ ಬಾಲಕೃಷ್ಣ ಶೆಟ್ಟಿ ಕುಕ್ಕಾಡಿ ನಮ್ಮ ಚಲನಚಿತ್ರದ ಡಿಸ್ಟ್ರಿಬ್ಯೂಟರ್ ಏನಂಚಿನಾರೆ ಅದೇ ರೀತಿ ಕೀರ್ತನ್ ಬೇರೆ ಹೇಮಂತ್ ಚಾವಡಿ ಮಿತಿ ಬರೋದು ಅಂತ ಕೇಳೋದಿಲ್ಲ ಸಂಜೀವ್ ಶೆಟ್ಟಿ ಅಂತ ಅದೇ ರೀತಿ ಸಚಿನ್ ಉಪ್ಪಿನಗಡಿ ಇತ್ತೆರಡ ನಮ್ಮ ಕುಡ್ಲದ ಡಿಸ್ಟ್ರಿಬ್ಯೂಟರ್ ಅಂಚ ಮಾತಾ ವಿನ್ನರ್ ನಗಲೆ ಚಾವಡಿ ಮಿತಿ ಲೈದ ಸುಲ್ಕಾದರಿಗೆ ಮಾತಾ ಓಕೆದ ಸ್ವಾಗತನ ಮಾತಾ ಮೀಡಿಯಾ ರಗಲಾದ ಪಡೆ ಮಾತಾ ಬೈದಿನ ವಿನ್ನರ್ ನಗಲೆ ಅವಟ್ಟಿಗೆ ಮಾತ್ರೆಗಳ ಬಿಡೋರ ನೋಡೋರ ಓಕೆ ಡೇಟಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿಲ್ಲ ಆಯ್ತಾ ಒಟ್ಟಿಗೆ ಇದ್ದೆ ಬೈದಿನ ಮಾತಾ ವಿನ್ನರ್ ನಗಲೆಗೆ ನಮ್ಮ ತಂಡ ನಮ್ಮ ನಿರ್ದೇಶಕರು ನಮ್ಮ ಬರಹಗಾರರ ಮಾತೆಲ್ಲ ಸೇರಿದು ಒಂದು ಶಾರ್ಪ್ ಔಟ್ ನಮಗೆ ಇಂಥ ಕಾರ್ಯಕ್ರಮಕ್ಕೆ ಎದ್ದುಕೊಂಡ್ರಲ್ಲಿ ನಮ್ಮ ರೇವಂತ್ ಶ್ರೀ ಮೋಹನ್ ರಾಜ್ ಸರ್ ಅಂಚನೆ ಸಿದ್ಧಾರ್ಥ ತಂದೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತ ಅಂಡ ಒಮ್ಮೆ ಒಂದು ಎಂಟೆ ಕಾರ್ಯ ದುಡರ್ದ ಒಲ್ಪೊಡ್ಗೆ ಅಂಚಾದೆ ದುಡರ್ನೆ ಅಲ್ಲ ಮುಖ್ಯನೇ ನಿಂತ ಕಾರ್ಯಕ್ರಮಕ್ಕೆ ನಮ್ಮ ಚಾಲನೆ ಕೊರಲ್ಲ ಹೇಮಂತ್ ಮಾತಾ ಅದಕ್ಕೆ ನಾವು ಒಟ್ಟು ಸೇರಿದೆ ಯೋಜಿ ದುಡರ್ನ ಅಲ್ಲ ಮುಖ್ಯನ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡುತ್ತಿದೆ
ಇತ್ತೆ ಸುರುಕಾದ ನಮ್ಮ ಮಾಜಿ ಶಾಸಕರಾಗಿದ್ದ ಶ್ರೀಯುತ ಸಂಜೀವ ರಡ್ಡಿ ಮಾತ್ರ ನಮ್ಮ ಸಿನಿಮಾ. ನಮಸ್ಕಾರ ನಮಸ್ಕಾರ ಕಜ್ಜಾಗ ನಮಸ್ಕಾರ. ಇನಿ ವಿಶೇಷವಾದ ಕಜ್ಜಾ ಪಿಕ್ಚರ್ ರಿಲೀಸ್ ಆಪಣಂಚಿನ ಸುಸಂದರ್ಭಡು ಉಪಸ್ಥಿತಿಪಣಂಚಿನ ಹಿರಿಯಂಚಿನ ಬುಡಿಯ ರಾಧಾಕೃಷ್ಣ ಐಕಲೆ ಮಹಮ್ಮದ್ ಆಲಿಯರೇ ಸಸಿರಾಜ್ರೆ ನಮ್ಮ ಕಾಲೇಜ್ ಶಾಮ್ ಸುದರ್ಶನ್ರೆ ಉಪಸ್ಥಿತ ಮಾಂತ ಬಂಧುಲೆ ಈ ಒಂಜಿ ಪಿಕ್ಚರ್ದ ಮಾಂತ ನಟ ನಟಿಯರೇ ಮಾಂತ ಪ್ರೇಕ್ಷಕ ಬಂಧುಲೆ ಯಾನ್ ಸುಮಾರು ಪಿಕ್ಚರ್ದ ರಿಲೀಸಿಗಿಡೆ ಬತ್ತಿತ್ತೆ ಕುಕ್ಕಾಡಿ ಬಾಲಕೃಷ್ಣ ಅಂದರೆ ಎಂಕಲೇನು ಬಾರಿ ಮೋಕೆಡಲ್ಲಿ ಎತ್ತೊಂದಿತ್ತೇರು ಆನ ಬನ್ನಾಗ ಉದ್ಘಾಟನೆ ಮಲ್ಪನ ಎಂಕಲ ಮಾತ್ರ ಇಪ್ಪೇತ ಆನ ಬಾಕಿದಾಗಲಿ ಎಲ್ಲ ತೋಜೊಂದಿಜ್ಜಾಂಡು ಆನ ಈ ದಿಂಜಿದನ ಒಂಜಿ ಸಿನಿಮಾ ಟಾಕಿಸಿನ ಆನು ತೂವಂತಲ್ಲ ಅವೇ ಈ ಒಂಜಿ ಕಜ್ಜಾದ ಯಶಸ್ಸು ಒಂದು ಪನರೇನು ಇಚ್ಛೆ ಪಡೆ ಒಂದಲ್ಲ ಕೇಂಡೇನು ಕಜ್ಜಾ ಪಂಡ ಎಂಚಿನ ಒಂಜಿ ಸಂಸ್ಕೃತ ಪದ ಒಂಡೇರು ಕಜ್ಜಾ ಪಂಡ ಕೆಲಸ ಅನ್ ಕಾಯಕವೇ ಕೈಲಾಸ ಅಂತ ಬಂತೇರು ಬಸವಣ್ಣಿ ಅಂಚ ಆ ಕೆಲಸದ ಒಂಜಿ ಮಹತ್ವನೂ ಬಹುಶಃ ಈ ಸಮಾಜಕ್ಕೆ ಒಂಜಿ ತೆರಿಪಂಚಿನ ಸಂಗತಿ ನಮ್ಮ ಒಂಜಿ ಯುವ ನಟೆ ಸಿದ್ಧಾರ್ಥ ಶೆಟ್ಟಿನ ಮುಖಾಂತರ ಇಡೀ ನಮ್ಮ ತುಳುನಾಡದ ಆ ಒಂಜಿ ಹಿರಿಮೆ ಗರಿಮೆನು ಇಡೀ ಜಗತ್ತಿಗೆ ಆ ಒಂಜಿ ಪಿಕ್ಚರ್ದ ಮುಖಾಂತರ ಪರಿಚಯಿಸಪಂಚಿನ ಸಂಗತಿ ಮಲ್ತನಂಚಿನ ಸಿದ್ಧಾರ್ಥ ಶೆಟ್ಟಿ ಆರ್ನ ಮಹಾಂತ ಬಳಗದ ನಟ ನಟಿಯರಿಗೆ ಏನ ಮಾಲಿಂಗೇಶ್ವರ ದೇವರು ಒಂಜಾತ ಅನುಗ್ರಹ ಕೊರ್ತು ನಾಲ್ನ ಒಂಜಿ ಕಲಾ ಸೇವೆ ಮಲ್ಪಂಚಿನ ಅನುಗ್ರಹನು ಕೊರಡು ಈ ಒಂಜಿ ಪಿಕ್ಚರ್ ಎಡ್ಡ ರೀತಿಡ್ ನಡಪಾಡು ಐಕ್ ನಮ್ಮ ಯುವ ಜನತೆ ವಿಶೇಷವಾಯಿನಂಚಿನ ಒಂಜಿ ಸಾಕಾರ ಕೊರತು ಈ ತುಳುನಾಟತ್ ಪಂಡೇರೇನು ದುಬೈಡ್ಲ ಒಂಜಾತ ಆ ಪಿಕ್ಚರ್ ರಿಲೀಸ್ ಮಲ್ತಂದು ಇನ್ನು ಮೈಸೂರು ಮಲ್ತಂದು ಪಂಡೇರು ಬೇತೆ ಭಾಷೆಗೆಲ್ಲ ಇನ್ನು ಭಾಷಾಂತರ ಮಲ್ಪಂಚಿನ ಕೆಲಸ ಮಲ್ತೊಂದಿಲ್ಲ ಅನ್ಪಂಡು ಪಂಡೇರು ಒಟ್ಟು ಇನ್ನು ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ತುಳು ಅಪ್ಪೆನ ಆ ಒಂಜಿ ಸೇವೆ ಮಲ್ಪನ ಮುಖಾಂತರ ಪಿರೋರ ಈ ಭಾಗದ ನಮ್ಮ ಆಚಾರ ವಿಚಾರಲ್ಲ ಬೇತೆ ದೇಶದಾಗಲೇ ಪೋಪಣಂಚಿನ ಸಂಗತಿ ಈ ಒಂಜಿ ಸಿನಿಮಾದ ಮುಖಾಂತರ ಆವಂತುಂಡು ನೆನಪಿಗೆ ಸಂತೋಷ ಪಡುವಂತು ಸಂತೋಷಪೂರ್ವಕವಾದ ಆ ದೀಪ ಪ್ರಜ್ವಲಿಸೋಪನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತ ಬತ್ತನಂಚಿನ ಮಹಾಂತ ಬಂಧುಲೆಗಳ ಪಿರೋರ ಸೊಲ್ಮೆ ಸಂದಾಯ ಮಲ್ತೊಂದು ಎನ್ನರಡು ಪಾತ್ರ ತಪ್ಪೆ. ಜೈ ಹಿಂದ್. ಕಜ್ಜಾ ಸಿನಿಮಾದ ಈ ಒಂಜಿ ಪ್ರೀಮಿಯರ್ ಶೋನು ಉದ್ಘಾಟನೆ ಮಲ್ತನಂಚಿನ ಎನ್ನ ಆತ್ಮೀಯರಾಯನಿಂಚಿನ ಸಂಜೀವ ಮಠಂದುರ್ರೆ ಅಂಚನೆ ವೇದಿಕೆಡಿತ್ತಿನ ಮಾತ ಹಿರಿಯರ್ನಗ್ಲೆ ಮೂಲು ಸೇರಿನಂಚಿನ ಮಾತ ಪ್ರೇಕ್ಷಕ ಬಂಧುಳೆ ಕಜ್ಜಾ ಬಂಡ ಇತ್ತೇನೆ ಸಂಜೀವ ಮಠಂದುರ್ರೆ ಇದ್ದ ಬಗ್ಗೆ ಕಾಯಕವೇ ಕೈಲಾಸ ಪಡ್ಪಣ ಬಗ್ಗೆ ನಂಗೆ ಮನವರಿಕೆ ಮಲ್ತೇರು. ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳು ಸಿನಿಮಾನು ಮಲ್ಪೆರ ಮಸ್ತ್ ಯುವಕಿಯರ್ನಗ್ಲು ದುಂಬು ಬರ್ಪಣೆ ನಮ್ಮ ತೂವೊಂದುಲ್ಲ ಕರಿನ ಕೆಲವು ವರ್ಷದ ಬುಕ್ಕ ಮಸ್ತ್ ಸಿನಿಮಾಲು ಎಡ್ಡ ಯಶಸ್ವಿಯಾದ ನಡಪುರಂಚಿನ ಐತ ಒಟ್ಟಿಗೆ ಆ ಜವನರ್ನಗ್ಲು ದುಂಬುದ ದಿನಟ್ಟು ಬೇತೆ ಬೇತೆ ಸಿನಿಮಾಲಡಿ ನಟನೆ ಮಲ್ಪನೆ ಎಲ್ಲ ನಮ್ಮ ತೂತ ಅಂಚಾದ ಇನಿ ಸಿದ್ಧಾರ್ಥ ಶೆಟ್ಟಿ ನೆಕ್ ದುಂಬುಲ ಒಂಜಿ ತುಡಾರು ಸಿನಿಮಾ ಅಂಚನೆ ಬೇತೆ ಬೇತೆ ಸಿನಿಮಾಟ್ಲ ಪಾದಾರ್ಪಣೆ ಮಲ್ತದೆ. ಇನಿ ಕಜ್ಜಾ ಬರ್ಪಣ ಒಂಜಿ ಎಡ್ಡೆ ನಿಷ್ಠೆಡ್ ಕೆಲಸ ಮಲ್ಪಣಂಚಿನ ಒಂಜಿ ಸಿನಿಮಾದ ನೆಕ್ ಐತ ಒಟ್ಟಿಗೆ ಐತ ನಿರ್ದೇಶಕ ಅದೆಲ್ಲ ಕೆಲಸ ಮಲ್ಪಣೆ ಕೇಂಡೆ ಆರು ವಿದ್ಯಾವಂತೆಲ್ಲ ಐತ ಒಟ್ಟಿಗೂ ಇಂಜಿನಿಯರಿಂಗ್ ಪೋಸ್ಟ್ ಗ್ರಾಜುಯೇಷನ್ ನಮ್ಮ ಕೆನಡಾಡ್ ಹೈಯರ್ ಎಜುಕೇಷನ್ ಮಲ್ತದ ಬರ್ತದೆ ಇತ್ತೆ ಕಾಂಟ್ರಾಕ್ಟ್ದ ಮಲ್ಲ ಕಾಂಟ್ರಾಕ್ಟ್ ಕೆಲಸ ಮಲ್ಪಣಂಚಿನ ಒಂಜಿ ವ್ಯಕ್ತಿ ಇನಿ ಸಿನಿಮಾ ಫೀಲ್ಡ್ಗೆ ಪಾದಾರ್ಪಣೆ ಮಲ್ತೇರು ಆರೆಗೆ ದುಂಬುಡು ಬೇತೆ ಬೇತೆ ರೀತಿಡ್ ಈ ಸಿನಿಮಾ ಫೀಲ್ಡ್ಲ ಉಜ್ವಲ ಭವಿಷ್ಯತ್ ಕಡೆ ಅಂಚನೆ ನಮ್ಮ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತೆರ್ಲ ಅಕಲ್ನ ಈ ಯುವಕರು ಮಲ್ಪಣಂಚಿನ ಈ ತುಳು ಸಿನಿಮಾಗೂ ನಮ್ಮ ಮಾತ ಪ್ರೋತ್ಸಾಹ ಮಲ್ತದೆ ಅಕ್ಲೆ ಬೆಂಬಲಿಸದು ಅಕ್ಲೆ ದುಂಬದ ದಿನಟ್ಟು ಅಕ್ಲೆಗೆ ಇಂಚಿನ ಬೇತೆ ಬೇತೆ ಸಿನಿಮಾಲಡ್ ಅವಕಾಶ ತಿಕ್ಕರಾಗ ಅವಕಾಶ ಆವಡದು ಪಡ್ಪಡ ಪಾತ್ರ ಪಂಡೊಂದು ದುಂಬದ ದಿನಟ್ಲ ಇಂಚಿನ ಕಜ್ಜಾ ಸಿನಿಮಾದ ಅಂಚಿನ ಮಸ್ತ್ ಎಡ್ಡೆಡ್ಡೆ ಸಿನಿಮಾಲು ಬರ್ತದೆ ಪ್ರೇಕ್ಷಕರನ್ನು ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೇವಲ ತುಳುವರದು ಪಂಡ ಬೆರಳೆಣಿಕೆ ಜನ ಇಡೀ ನಮ್ಮ ರಾಜ್ಯಡು ಬೆರಳೆಣಿಕೆ ಜನ ಉಳ್ಳೈನೆ ಆನ ಇಡೀ ಜಗತ್ತಡು ಇನಿ ಪಸರಿಸೈನೆ ಅಂತವರ ಈ ಒಂಜಿ ಕಜ್ಜಾ ಸಿನಿಮಾ
ಅಂಚನೆ ಇಡೀ ಬೇತೆ ಬೇತೆ ದೇಶಡ್ಲ ಇನ್ನು ದುಬೈಡಾವಡು ಕೆನಡಾಡಾವಡು ಅಮೇರಿಕಾಡಾವಡು ಬೇತೆ ಬೇತೆ ದೇಶಡ್ಲ ಈ ಸಿನಿಮಾನ ರಿಲೀಸ್ ಮಲ್ಪಂಚನೆ ಅವಕಾಶ ಉಂಟು ಅಂಚೆ ಅದು ದುಂಬದ ದಿನಟ್ಟು ಯಶಸ್ವಿ ಆವಡು ಅದಕ್ಕೆ ನಮ್ಮನಂಚಿನ ಆ ಮಾಲಿಂಗೇಶ್ವರ ದೇವರೇ ಅಂಚನೆ ನಮ್ಮನಂಚಿನ ಮಾತ ದೈವ ದೇವರನ್ನ ಪೂರ್ಣ ಆಶೀರ್ವಾದ ಆರಂಭಿಸಿ ಇಪ್ಪಟ್ಟದ್ದು ಪಂಡೊಂದು ಎಂಕ ಅವಕಾಶ ಕೊರ್ನಂಚಿನ ಬಾಲಕೃಷ್ಣ ಶೆಟ್ಟಿ ಅಂಚನೆ ಆರ್ನ ಮಾತ ತಂಡದಾಗ್ಲಿಗ್ಲ ಉಡಾರ ವಂದನೆ ಮತ್ತೊಂದು ಎನ್ನ ಎರಡು ಪಾತ್ರ ಇರ್ತೇವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮಲ್ಲ ಸಿಟಿ ಕುಡ್ಲಾನ ಬುಡ್ದು ಪುತ್ತೂರುಗು ಬತ್ತದೇರು ಬಟ್ ಪುತ್ತೂರದ ಜನಕ್ಕಲು ಈತಿ ಜನ ಸೇರಿದೆ ಪ್ರೀತಿಡು ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಸೇರಿದೇರು ಅವೇ ಅರ್ನ ಯಶಸ್ಸು ಪಂಡ ಖಂಡಿತ ತಪ್ಪವಂದು ಇಡೀ ಚಿತ್ರತಂಡ ಸುಮಾರು ಸಮಯದಿಂಚಿ ಅವಿರತ ಶ್ರಮಡ್ ಈ ಒಂಜಿ ಚಿತ್ರಣ ಮಂತೊಂದುಂಡು ಏನೈನೆ ಕೈತಳಿರ್ದು ಒಂಜಿ ತೆರೆಯೊನ್ನಾಯಿ ಸಂಗೀತ ನಿರ್ದೇಶಕರಾವಡು ಅಥವಾ ಪ್ರೊಡ್ಯೂಸರ್ ಆವಡು ನಿರ್ಮಾಪಕರಾವಡು ಪೂರ ಮುಖ್ಯವಾದ ಸಿದ್ಧಾರ್ಥಕ್ಕೆ ಆನೆ ಬಲ ಆರ್ನ ಟೀಚರ್ ರಡ್ಡು ಜನ ಟೀಚರ್ಸ್ ಎಲ್ಲ ಆರ್ನ ಒಟ್ಟಿಗೆ ಒಳ್ಳೆಯರು ಅಕ್ಲ ಆಶೀರ್ವಾದ ಖಂಡಿತವಾದ ಈ ಚಿತ್ರ ಯಶಸ್ಸಾಪುಂಡು ಮುರಣಿ ಮೈಸೂರುಡು ಅಕ್ಲೆ ಐನ ಪದ್ಯ ರಿಲೀಸ್ ಪಿಕ್ಚರ್ ರಿಲೀಸ್ ಮಲ್ತೇರಿ ಮುಟ್ಟ ಮೈಸೂರುಡ್ದು ಬುಕ್ಕ ರಡ್ನೆ ರಿಲೀಸ್ ಮೂಲು ಪುತ್ತೂರುಡ ಒಂದುಂಡು ಪುತ್ತೂರದ ಜನಕ್ಕುಲ್ನ ಸಮಸ್ತ ಈ ಕರ್ನಾಟಕದ ಜನಕ್ಕಲು ಖಂಡಿತವಾದ ಈ ಸಿನಿಮಾಗೆ ಪ್ರೋತ್ಸಾಹ ಕೊರ್ಪೇರು ಅವು ಹಿಟ್ ಆಪುನು ಪಣ್ಪುರಕ್ಕೆ ಖಂಡಿತ ಸಂಶಯ ಇದ್ದಿ. ಆಲ್ ದ ಬೆಸ್ಟ್ ಸಿದ್ಧಾರ್ಥ ಅಂಡ್ ಟೀಮ್. ಮೊದಲು ಸೇರ್ದಿನಂಚಿನ ಮಾತ ಎನ್ನ ಪ್ರೀತಿದ ಸ್ನೇಹಿತರನಕ್ಲೆ ಒಂಜಿ ತುಳುಟ್ಟು ಅನೇಕ ಸಿನಿಮಾಲಿ ಇನಿ ಬರೊಂದುಲ್ಲ. ಬಹುಶಃ ಕರಿನ ತಿಂಗಳು ತುಂಡ ರಡ್ ಸಿನಿಮಾಲನ್ನು ಮೂಲು ಬತ್ತದ ನಮ್ಮ ಇನಾಗ್ರೇಷನ್ ಮಲ್ಪುರಂಚಿನೈಕ್ ನಮ್ಮ ಮಾತೆಲ್ಲ ಮೂಲು ಬಾಲಣ್ಣ ಆದಿ ಅದು ಮಸ್ತ್ ಜನ ಸಾಕ್ಷಿ ಐನಕುಲ್ಲ ಒಂಜಿದ್ ಬಾರಿ ಖುಷಿತ ವಿಷಯ ಎಂಚಿನ ಪಂಡ ಕನ್ನಡಡಿನಿ ಎಂಚ ಸಿನಿಮಾಲು ಬರ್ಪುಂಡ ಅಥವಾ ಬೇರೆ ಇಂಡಸ್ಟ್ರಿಡ್ ನಮ್ಮ ತೂನಾಗ ಇನಿ ಬೇತೆ ಇಂಡಸ್ಟ್ರಿಲೆಡ್ ಎಂಚ ಸಿನಿಮಾಲು ಬರ್ಪುಂಡ ಇನಿ ತುಳುಟ್ಟು ಅಂಚನೆ ಸಿನಿಮಾಲು ಬರೊಂದುಂಡು ಪನ್ಪುನೈಕ್ ಯಾನು ಮಾತೆರೆಗೆ ಅಭಿನಂದನೆ ಫಸ್ಟ್ ಕೊರೊಂದುಲ್ಲೆ. ಅಂಚನೆ ಇನಿ ಕಜ್ಜಾ ಸಿನಿಮಾದ ಬಗ್ಗೆ ಇತ್ತೆ ದಾದ ಪಾತ್ರೆಡು ಪನ್ಪುನತ್ತು ಸಿನಿಮಾ ತೂಯಿ ಬುಕ್ಕ ದಾದ ಪಾತ್ರೆಡು ಪನ್ಪುನ ಮಸ್ತ್ ಕೌಂಟ್ ಆಪುಂಡು ದಯಪಂಡ ಪ್ರತಿಯೊಂದು ಸತ್ತಿಲ ಇನಾಗ್ರೇಷನ್ ಮಲ್ತದು ಈ ಸಿನಿಮಾ ಎಡ್ಡೆ ಉಂಡು ಮಸ್ತ್ ಎಡ್ಡೆ ಉಂಡು ಪಂಡದು ನಮ್ಮ ಪಾತ್ರೆರೊಂದಿಪ್ಪ ಆಂಡ ನಿಜವಾದ ಏಪ ಪಾತ್ರೆರಡು ಕೇಂಡ ಒಂಜಿ ತುಳುನು ಬೊಲೆಪ್ಪಾವಡು ಒಂದಿತ್ತು ಆ ಸಿನಿಮಾ ಎಡ್ಡೆ ಉಂಡು ಒಂದಂಡ ಆ ಸಿನಿಮಾನ ನಮ್ಮ ತೂದು ಪಿದೈ ಬತ್ತಿ ಬುಕ್ಕ ಪಾತ್ರೆರೊಡಿಗೆ ಅಥವಾ ಆ ಸಿನಿಮಾದ ಬಗ್ಗೆ ನಮ್ಮ ಸ್ನೇಹಿತರನಕ್ಲೆ ಪಂಡದ ಅಕ್ಲು ತೂಪಿ ಲೆಕ್ಕ ಮಲ್ಪಡು ಅವು ಬಾರಿ ಮಲ್ಲ ಏನು ಒಂಜಿ ಸಪೋರ್ಟ್ ಕೋರ್ ನಮ್ಮ ಪನ್ಪ ಅವು ಆಂಡ ಇನಿ ನಮಕ್ ಇತ್ತೆ ಯಾನ್ ಕೆಲವು ದಿನದ ದುಂಬು ವಿಡಿಯೋಡೆಲ್ಲ ತುಯ್ಯೆ ಮೈಸೂರುಡು ಪ್ರೀಮಿಯರ್ ಶೋ ಮಲ್ತೇರಿ ಬಹುಶಃ ಮೈಸೂರು ಯಾನ್ ಹಿಂದಕ್ಕೆ ದುಂಬುಲ ಒಂಜಿ ರಡ್ಡು ಮೂಜಿ ಪಿಕ್ಚರ್ದ ಪ್ರೀಮಿಯರ್ ಶೋಲೇನು ಅಬ್ಸರ್ವ್ ಮಲ್ತೆ ಅಥವಾ ಶೋಲೇನು ಅಬ್ಸರ್ವ್ ಮಲ್ದಿತ್ತೆ. ಬಟ್ ಲಾಸ್ಟ್ ಟೈಮ್ ಆಯ್ನಂಚಿನ ಪ್ರೀಮಿಯರ್ ಶೋ ಕಜ್ಜಾ ಮೂವಿದ ಪ್ರೀಮಿಯರ್ ಶೋಗು ತಿಕ್ಕಿನಂಚಿನ ಸ್ಪಂದನೆ ಈ ಸಿನಿಮಾ ವಾ ಲೆವೆಲ್ ಉಂಡು ಪನ್ಪುನೆ ನಮ್ಮ ಒಂಜಿ ಐಡೆಂಟಿಫೈ ಮಲ್ಪೊಲಿ ಪನೆಯರ ಒಂಜಿ ಇಚ್ಛೆ ಪಡೆಯೊಂದುಲ್ಲೆ. ಅಂಚನೆ ಈ ಸಿನಿಮಾ ನನಾತ್ ಯಶಸ್ವಿ ಅವಾರ್ಡ್ ಇನ್ನು ಹಿಡಿದು ಬೊಕ್ಕ ಅವು ಎಲ್ಲಂಜಿ ರಿಲೀಸ್ ಆಪುಂಡು ರಿಲೀಸ್ ಆಯ್ ಬೊಕ್ಕ ಪ್ರತಿದಿನ ಇನಿ ನಮ್ಮ ಎಂಚ ಸಂಜೀವಣ್ಣೆ ಪಂಡೇರು ಇನಿ ಅನೇಕ ಸಿನಿಮಾಲ ನಮ್ಮ ಬನ್ನಾಗ ಮೂಲ ಒಂದೇ ಜನ ಇಪ್ಪೇರು ಅಡ ಇನಿ ಎಂಚ ಫುಲ್ ಲೇರ ಇಂದು ಫುಲ್ ಇನಿಕ್ ಸೀಮಿತ ಇರ ಬಲ್ಲಿ ಇಂದು ಫುಲ್ ಎಲ್ಲಂಜಿ ಇಪ್ಪೋಡು ಫಸ್ಟ್ ವೀಕ್ ಇಪ್ಪೋಡು ಸೆಕೆಂಡ್ ವೀಕ್ ಇಪ್ಪೋಡು ಅವು ಇಪ್ಪೋಡು ಒಂದು ಅಂಡ ದಾದ ಮಲ್ಪೋಡು ಕೆಂಡ ಇನಿ ಬತ್ತಿನ ಫುಲ್ ಏನಕಲು ಪೂರ ನಿಖಲ್ ಪನೋಡು ಒಂದು ಜಾತ ಜನಕ್ಕೆ ಅಕಲ್ ಬರ್ಪನೆ ಮೂಲಕ ಈ ಸಿನಿಮಾಗ ನಮ್ಮ ಮಾತ ಸಾಕಾರ ಮಲ್ಪೋಡು ಎಂಕ್ಲೆ ಕಡೆ ಇಡ್ತಲ ನಿಕ್ಲೆ ಸಪೋರ್ಟ್ ಮಲ್ಪುವ ಅಂಚನೆ ಯಾನ ಪನೋಡೆ ಶ್ವೇತಾ ಕೋಟಿ ಅನ್ನುಲ್ಲೇರಿ ಈ ಫಿಲ್ಮ್ಡ್ ಶ್ವೇತಾ ನಮ್ಮಲ್ಪ ನಮಕ್ ಬಾರಿ ಪೆರ್ಮೆ ದಯಪಂಡ ನಮ್ಮ ಕಾಲೇಡ್ಗಾರು ಫಿಲ್ಮ್ ಬೀರೋಡೆ ಯಾರು ಒಂಜಾತ್ ಹೋಸ್ಟ್ಲೇನ್ ಮಲ್ತೊಂದಿತ್ತೇರು ಪನ್ಪುನ ನಂಗೆ ಬಾರಿ ಖುಷಿತ ವಿಷಯ. ಸೊ ಆರ್ಲೇರು ಸೊ ಈ ಫಿಲ್ಮ್ಗೆ ನಮ್ಮ ಫಸ್ಟ್ ಆಫ್ ಆಲ್ ಇಡೀ ತಂಡಗು ಮೋಹನ್ ಸರ್ ಇಪ್ಪು ಮಾತೆರ್ಲಿಪ್ಪು ಅಕ್ಲೆ ಮಾತೆರ್ಗ ಶುಭನ ಹಾರೈಸ ಒಂದು ಅಂಚನೆ ಬಾಲಣ್ಣಿ ಯಾನ್ ಪನೋಡೆ ಒವೇ ಫಿಲ್ಮ್ ಬತ್ತನ ಐಕ್ ಮಲ್ಲ ಸಪೋರ್ಟ್ ಏರು ಪುತ್ತೂರು ಕೇಂಡ ಅವು ಇನಿಕೋಟ್ ಹಿಡ್ದಾಕ್ತು ಇಂಡಸ್ಟ್ರಿ ಸ್ಟಾರ್ಟ್ ಆಯ್ನಲ್ತು ಬಾಲಣ್ಣೆ. ಸೊ ಆರೆಗಲ ಏನ ಅಭಿನಂದನೆ ಪಂಡು ಎನ್ನ ಪಾತೆರೆಗೆ ಮುಗಿತಲದ ಚುಕ್ಕೆ ದೀಪೆ ನಮಸ್ಕಾರ. ಸಿನಿಮಾ ಕೂದಾಯಿ ಬೊಕ್ಕ ಬರ್ತದೆ ನಿಂಗಿಲ್ಲ ಏಮಾದ್ರು ಪಾತ್ರೆಡು ಸಿನಿಮಾ ಎಂಚಾಣದ ನಿಂಗಿಲ್ಲ ಅನಿಸಿಕೆಯಲ್ಲಿ ಪನೋಡು ಕಡೆಕಾಲು ಶ್ರೀತ ಮೊಹಮ್ಮದ್ ಆಲಿ ಸರ್ ನಮ್ಮ ಸಿನಿಮಾದ ಮಾತೆರೆಗಳ ನಮಸ್ಕಾರ. ಈ ಕಜ್ಜಾ ಸಿನಿಮಾನ ಪ್ರೀಮಿಯರ್ ಶೋನ ಉದ್ಘಾಟನೆ ಮಂತ್ರಂಜನ ಇಂಕಲ ಪುತ್ತೂರು ಕ್ಷೇತ್ರದ ಮಾಜಿ ಶಾಸಕಲೆ ಆತ್ಮೀಯರಂಚನ ಸಂಜೀವ ಮಠೊಂದೂರ್ರೆ ನಮ್ಮ ಎಣಿತ ಚಾವಡಿ ಮಿತ್ರಂಚನ ಮಾತ ಅತಿಥುಲೆ ಸೇರಿನಂಚಿನ ಮಾತ ಪುತ್ತೂರದ ಸಿನಿಮಾ ರಸಿಕೆರೆ ಬುಕ್ಕ ಈ ಒಂಜಿ
ಕಾರ್ಯಕ್ರಮ ಇಂಕ್ಲಲ್ಲಿ ಎತ್ತದ ಅವಕಾಶ ಮಲ್ತು ಕೊರ್ನಂಚಿನ ಈ ಸಿನಿಮಾದ ವಿತರಕರಲ್ಲೇ ಆತ್ಮೀಯ ಮಿತ್ರ ಏನಂಚಿನ ಬಾಲಕೃಷ್ಣ ಶೆಟ್ರೆ, ಆ ಸಿನಿಮಾದ ಹೀರೋ ಏನಂಚಿನ ಸಿದ್ಧಾರ್ಥ್ ಶೆಟ್ರೆ, ಸಿನಿಮಾದ ನಿರ್ಮಾಪಕರ ಬುಕ್ಕ ನಟ ನಟಿಯರ್ನಾಗ್ಲ ಮಾತ ಉಳ್ಳಿರ್ ತೋಜುಂಡು ಅಕ್ಲೆ ಮಾತೆಲ್ಲ ಸ್ವಾಗತ ಮಲ್ತೊಂದು ಇನಿ ಸಂಜೀವ್ ಅನ್ನೋ ಪಾತಾರೆ ಪಂಡೇರು ಎಂಕ್ಲೆ ಪಿಕ್ಚರ್ದ ಬಗ್ಗೆ ಸಿನಿಮಾದಾಗೆ ಪಾತೆರು ಇರ್ತ ದಾಲ ಗೊತ್ತಿಪ್ಪು ಎಂಕ್ಲ ಸಿನಿಮಾ ತೂಪು ಜಾನ್ ಆಡ ಯಾರು ಬಂಡ ಎಂಕ್ಲೆ ಮರಳುಂಡು ಆಡ ತೂಯರ ಗುರು ಸೊತ್ತಿಜ್ಜಿ ಸಿನಿಮಾದ ಮರಳು ಎಂಚೆ ಬಂಡ ದುಂಬು ಇಂಬೇರ್ನ ಕೇನ್ ಟೈಲರ್ನ ಸಿನಿಮಾ ಫಸ್ಟಿಗೆ ಪತ್ತನೆ ತುಳು ರಂಗಭೂಮಿಡೆ ಪ್ರಥಮವಾದ ಸಿನಿಮಾ ಮಲ್ತನೆ ಕೇನ್ ಟೈಲರ್ ಅಪ್ಪ ಇಂಕ ನೆನಪುಂಡು ಎಲ್ಲೇ ಯಾನ್ ಅಪ್ಪ ಕ್ಯೂ ಅಂತದು ಸಿನಿಮಾ ರಡ್ಡರ್ ಸರ್ತಿ ಮೂಜಿ ಸರ್ತಿ ತುಳು ಪಿಕ್ಚರ್ ತೂಗಿನೋದ ನೆನಪುಂಡು ದಯ ಬಂಡ ಬುಕ್ಕ ಬುಕ್ಕ ಎಂಕ್ಲ ಕ್ಷೇತ್ರ ಬೇತಾರೆ ಅಕ್ಲ ಕ್ಷೇತ್ರ ಎಂಕ್ಲಾಗ ಟೈಮ್ ಇಜ್ಜ ಅಂದವ್ರ ಎಂಕ್ಲಾಗೆ ಈ ಸಿನಿಮಾ ತೂಯರ ಟೈಮ್ ಇಜ್ಜ ಆಂಡ ಮುರಾಣಿ ಬಾಲಣ್ಣೆ ಬಂದೇರು ಏತಾರ್ಲ ಪುಸ್ತಕ ಮಲ್ತದ ಗಜಾನನ ಕ್ರಿಕೆಟ್ ತೂಯರ ಬರೋಡು ಅದು ನೆನಪಂಡು ಎಂಚಾಲ ಫ್ರೀ ಮಲ್ತ ಮತ್ತೆ ತೂಯೆ ಸಂಜೀವಣ್ಣ ಭಾರಿ ಅಡ್ಡೆ ಪಿಕ್ಚರ್ ಬುಕ್ಕ ಎಣಿತಾಯಿ ಬಂಡೆ ನಿಕ್ಲ ಮಾತೆಲ್ಲ ಪಣ್ಣೆ ಲೆಕ್ಕನೆ ಬೋಲ ಪ್ರೀಮಿಯರ್ ಶೋ ಉದ್ಘಾಟನೆ ಎಂಕ್ಲ ಮಾತ್ರ ಗೆಸ್ಟ್ಲು ಬುಕ್ಕ ಒಂತೆ ನಿರ್ಮಾಪಕರು ವಿತರಕರು ಮಾತ್ರ ಇತ್ತು ನಾನು ಸುಮಾರು ಜನ ಇನ್ನು ಬತ್ತದಿಲ್ಲ ದಾಯ ಬಂಡ ಇನ್ನು ರಡ್ರೆ ಕೋಟಿದಾತ ಈ ಒಂಜಿ ಸಿನಿಮಾ ನಿರ್ಮಾಣಾಗ ನಿರ್ಮಾಪಕರ ಬಂಡವಾಳ ಪಾಡ್ದಿರಂದು ಎಂಕ ಮಾಹಿತಿ ತಿಕ್ಕುದುಂಡು ಅದೇತು ಸತ್ಯ ನಂಗೆ ಗೊತ್ತಿಜ್ಜಿ ಅದು ಜಾಸ್ತಿ ಆದ ಇಪ್ಪರಲ್ಲ ಯಾರು ಅಂಡ ರಡ್ರೆ ಕೋಟಿ ರೂಪಾಯಿದ ಬಂಡವಾಳ ಪಾಡೋಡು ಅಂಡ ಆತೇ ರಿಸ್ಕ್ ತೊಡಾಪು ದಯ ಬಂಡ ನಮ್ಮ ಜಿಲ್ಲೆದ ತುಳುವೇರ ನಂಬುದು ಇನಿ ದುಡ್ಡು ಪಾಡ್ದೆ ಈ ಸಿನಿಮಾಗೆ ಆನೆಡ್ದವರ ನಮಕ್ಕೆ ದಾರಿ ಹತ್ರ ಬಂಡ ದುಂಬು ಸಿನಿಮಾಗೆ ಬರ್ತದೆ ಥಿಯೇಟ್ರ್ ಬರ್ತದೆ ಒಂದಿತ್ತ ಇನ್ನು ಮಲ್ಟಿಪ್ಲೆಕ್ಸ್ ಆಡ್ದು ಬುಕ್ಕ ಸಿನಿಮಾ ಅಂತ ಪಾಪದಾಗಲೇ ಬರ್ಪಡ ಕಮ್ಮಿ ಆಗ್ತದೆ ಅದೇ ಬಾಲಣ್ಣ ಮೂಲೊಂಜಿ ಅರ್ನೋ ಥಿಯೇಟ್ರ್ ಲಾಸ್ಟ್ ಗೋರಿನೊಂಜಿ ಥಿಯೇಟ್ರ್ ಇತ್ತಂಡು ಆ ಅರ್ನೋ ಥಿಯೇಟ್ರೆಲ್ಲ ಬಂದು ಮಲ್ತೀರಿ ಏನ್ ಹೇಳ್ತಾರ ಈ ಪಾಪದಾಗಲೇ ಮಲ್ಲ ಮಲ್ಲ ಮಾಲ್ಡ್ ಬರ್ತದೆ ಸಿನಿಮಾ ತೂವೇರ ಭಯ ದೇವನೊಂಜಿ ಫೋಡಿಗೆ ಉಂಡು ಅಂಜಿಕೆ ಉಂಡು ಅಂಚಿನ ಥಿಯೇಟ್ರ್ ಬೋರ್ಡ್ ಇತ್ತಂಡು ಆ ಥಿಯೇಟ್ರ್ ಬಡವೇರೆಗೆ ಬತ್ತ ತೂಪುಡಂಜಿನ ಅವಕಾಶ ಇತ್ತಂಡು ಅನ್ನ ಬೆತೆ ಬೆತೆ ಕಾರಣ ಆ ಥಿಯೇಟ್ರ್ನ ಮುಚ್ಚಿಯಾರೆ ಇನ್ನು ಎನ್ನ ಒಂಜಿ ಮನವಿಧಾನ ಮಂಡ ಇನ್ನು ಏರು ಮಾತ್ರ ಥಿಯೇಟರ್ ಬತ್ತ ಸಿನಿಮಾ ತೂಯ್ಯಾರ ಒವೇ ಸಿನಿಮಾ ಅವಡು ಆ ತುಲೆ ಸುಡು ಸಿನಿಮಾ ಎಡ್ಡೆ ಇಜ್ಜಂಡಲ್ಲ ನಿಗ್ಲಿ ಎಡ್ಡೆದೇವ ನೋಡು ಬಿದೆ ಬೋತು ಎಡ್ಡೆ ಉಂಡದೇವ ನೋಡು ದಯ ಬಂಡ ಆಯ್ನಾತು ಆ ಎಡ್ಡೆ ಬಂಡ ಕೆಲವರಿಗೆ ಪತ್ತುಜಿ ಕೆಲವರಿಗೆ ಬೇತೆ ಬೇತೆ ರೀತಿದ ಆಗ್ಲಿಗೆ ಇದಿಕೊಂಡು ಆಂಡ ಒವೇ ಎಡ್ಡೆ ಚಿಂದಾಂಡಲ್ಲ ಅಥವಾ ನಿಕ್ಲೆ ಪತ್ತಿ ಚಂಡಲ್ಲ ನಿಕ್ಲೆ ಪಿದಯ ಪೋತು ಆಯ್ನಾತ್ ಇದಕ್ಕೆ ಎಡ್ಡೆ ಉಂಡು ಬಂದು ಪ್ರೋತ್ಸಾಹ ಮಾತ್ರ ತುಳು ಚಿತ್ರರಂಗ ಒರಿಪು ಮರ್ಪು ವಿಚಾರ ಯಾನ ನಿಕ್ಲೆ ಮಾತೆಲ್ಲ ಯಾನ ಒಂಜಿ ಮನವಿ ಮಲ್ತೊಂದು ಅವೇ ರೀತಿ ಇನಿ ತುಳು ಚಿತ್ರರಂಗಡೆ ನಾನಾ ರೀತಿದ ಬೇತೆ ಬೇತೆ ರೀತಿದ ಇನಿ ಸಿನಿಮಾ ಬರೋದಿಲ್ಲ ಇನಿ ನಮ್ಮ ಜಿಲ್ಲೆಡ್ ತುಳುವೇರು ಇನಿ ಅಕಲ್ನ ಪ್ರತಿಭೆ ಇನಿ ಬೆಳಕು ಚೆಲ್ಲೊಂದು ಏತೋ ಪ್ರತಿಭಾವಂತರಿ ಇನಿ ತುಳು ಚಿತ್ರರಂಗ ಬರ್ತದೆ ಇನ್ನು ಜನಕ್ಕಲ್ನ ದುಂಬು ಅಕಲ್ನ ಪ್ರತಿಭೆನ ಪ್ರದರ್ಶನ ಪಂಚ ಅವಕಾಶ ಆತಂಡೆ ಇನ್ನು ಈ ಚಿತ್ರ ಈ ಫಿಲ್ಮ್ ಯಶಸ್ವಿ ಅವಡು ಆ ಬಾಕ್ಸ್ ಆಫೀಸ್ ಹಿಟ್ ಅವಡು ಬರ್ಪಣ ಒಂದು ಪಾತ್ರೆ ಬಂಡದು ಎನ್ನ ಪಾತ್ರೆ ಉಂಟ ಬೇ ಜಹಿಂದ್ ಜೈಕರ್ ಪೂರನಕ್ಲ ನಮಸ್ಕಾರ ಇತ್ತೆ ಒಂಜಿ 10 ನಿಮಿಷ ದುಂಬು ನಮ್ಮ ಪುತ್ತೂರ್ದ ಮಾಜಿ ಶಾಸಕರ ಅಂಚಿನ ಶ್ರೀಯುತ ಸಂಜೀವ್ ಮಠಂದೂರು ನಮ್ಮ ಈ ಕಜ್ಜಾ ಫಿಲ್ಮದ ಪ್ರೀಮಿಯರ್ ಶೋದ ಉದ್ಘಾಟನೆ ಮಂತೇರು ಅಂಚೆನೆ ಮುಲ್ಪ ಉಲ್ಲೈನಂಚಿನ ಪೂರ ಅತಿಥಿಗಳು ಅಂಚೆನೆ ಈ ಪ್ರೀಮಿಯರ್ ಶೋಕ್ ಬತ್ತನಂಚಿನ ಪೂರ ಜನಕ್ಲೆಗ್ಲ ಯಾನ್ ಒಂಜೇ ಪಾತ್ರೆಡ್ ಸುಲ್ಮೇಲನ ಸಂದ ದಯಬಂಡ ಈತ ಮಲ್ಲ ಯಾನ್ ಫಸ್ಟ್ ಟೈಮ್ ಈತ ಒಂಜಿ ಕ್ರೌಡ್ ತೂಂದುಲ್ಲ ಐನೆ ಒಂಜಿ ಪ್ರೀಮಿಯರ್ ಶೋ ಅಂಚನೆ ಈ ಫಿಲ್ಮದ ಮನ್ಪುಣ ಬಾರಿ ಸುಲಭದ ವಿಷಯದ ಅಲತ್ ದಯವಂಡ ಐಕ್ ಸುಮಾರು ಕೆಲಸ ಉಂಡು ಐತೊಟ್ಟಿಗೆ ಇತ್ತನಂಚಿನ ಡೈರೆಕ್ಟರ್ ಇಪ್ಪೇರು ಜಿಸ್ಟ್ ಮೆನಾನ್ ಇಪ್ಪೇರು ಸಿದ್ಧಾರ್ಥ್ ಶೆಟ್ಟಿ ಇಪ್ಪೇರು ಅಂಚನೆ ಫುಲ್ ತಂಡಲ್ ಇಪ್ಪೇರು ಅಂಚನೆ ಮುರಣಿ ನಮ್ಮ ಕೋಸ್ಟಲ್ ವುಡ್ದ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಯ್ನಂಚಿನ ಶ್ರೀಯುತ ಪ್ರಸಾದ್ ಕೆ ಶೆಟ್ಟಿ ಉಳ್ಳೇರು ಲಿಖಿತ್ ಪ್ರಸಾದ್ ಶೆಟ್ಟಿ ಉಳ್ಳೇರು ಆರು ಮುರಣಿ ಯಾರಿಗೆ ಅವಾರ್ಡ್ ತಿಕ್ಕಂಡು ದಾಯ್ತ ಬಂಡ ದಿ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಫ್ ದ ಇಯರ್ ಆರ್ಲೆ ಕಜ್ಜಾ ಫಿಲ್ಮ್ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟ್ ಮಂತೀರು ಅಂಚೆ ಅದಿಪ್ಪುನಗ ಈ ಫಿಲ್ಮ್ ಪನ್ಪುಣವು ಬಾರಿ ಸೂಪರ್ ಹಿಟ್ ಆಪುಂಡು ದಾಲ ಐಕ್ ಸಂಶಯನ ಇಜ್ಜಿ ಖಂಡಿತವಾದ ಹಿಟ್ ಆಪುಂಡು ಖಾಲಿ ನಮ್ಮ ಸೋತ್ಕೆಂಡ್ರೆಡ್ ಮಾತ್ರ ಅತ್ತು ಐದ ಡೈರೆಕ್ಟರ್ ಏನಂಚಿನ ಮೆನನ್ ಉಳ್ಳೇರು ಆರೆಗ್ಲ ಏನ ಬಾರಿ ಯಾಕಂದ್ರೆ ಪಾತೆರೊಂದು ಇತ್ತೆ ಕೆಲವು ಈ ಫಿಲ್ಮ್ದ ನೆತ್ತ ಬಗ್ಗೆ ಪೂರ ಐತ ಪಿರೌಡ್ ಏತು ಜನ ಇಪ್ಪೇರು ಬಂಡದು ಅಕ್ಲೆ ಪೂರ ಜನಕ್ಲ ಏನ್ ಬೆಸ್ಟ್ ವಿಶಸ್ ಕೊರೊಂದಿಲ್ಲ ಇನ್ ಫ್ಯೂಚರ್ಲ ಬ್ರೈಟ್ ಇಪ್ಪಡ ನಿಕ್ಲ ನನ್ನಲ್ಲ ದುಂಬುಲ ಎಡ್ಡೆ ಫಿಲ್ಮ್ ನಿಕ್ಲ ಪ್ರೊಡ್ಯೂಸ್ ಮನ್ಪ್ಲೆ ಬುಕ್ಕ ಡೈರೆಕ್ಟ್ ಮನ್ಪ್ಲೆ ಎಡ್ಡೆ ಟೆಕ್ನಿಕಲ್ ಟೀಮ್ ಇಡ್ದಾತ್ರ ಎಡ್ಡೆ ಬೊಲೆಲೆ ಅಂಚನೆ ಈ ಫಿಲ್ಮ್ ಪನ್ಪು ನಾವು ಖಾಲಿ ಸೌತ್ ಕೆನರಾ ಆತ್ ಕರ್ನಾಟಕ ಇಂಡಿಯಾಡ್ ಇಂಟರ್ನ್ಯಾಷನಲ್ ಆತ್ ಎಡ್ಡೆ ಹಿಟ್ ಆವಡು ಅಂಚನೆ ಬುಕ್ಕೊಂಜ್ ಜನ ಸಿದ್ಧಾರ್ಥ್ ಶೆಟ್ಟಿ ಐತ ಹೀರೋ ಆತುಲ್ಲೇರು
ಆಕ್ಚುಲಿ ಹೆಂಗೆ ಗೊತ್ತಿದ್ದ ಯಾರನ್ನ ಕ್ಲೋಸ್ ರಿಲೇಟಿವ್ ಬಂದದ್ದು ಬುಕ್ ಗೊತ್ತಾ ಇದೆ ಯಾರ ಅಮ್ಮ ಬುಕ್ ಗೊತ್ತಾ ಇದೆ ಯಾರು ಬರ್ತದಕ್ಕ ಯಾರೆಲ್ಲ ಐಟೆ ಫ್ಯೂಚರ್ ಯಾರಿಗೆ ಉಂಡು ಯಾರೆಲ್ಲ ಐಟೆ ಅಂದು ಅಂಚನೆ ಮುಲ್ಪ ಈ ಫಿಲ್ಮನ ನಮ್ಮಕ್ಕ ಡಿಸ್ಟ್ರಿಬ್ಯೂಷನ್ ದೇತ BK ಶೆಟ್ರು ಬಾಲಕೃಷ್ಣ ಶೆಟ್ರು ಉಳ್ಳೇರು ಆರೇಗ್ಲ ಋತ್ಪುರಗವತ್ ಒಂದು ಶುಭಾಶಯನ ಕೊರೊಂದುಲ್ಲೆ ಅಂಚನೆ ಹಿಟ್ ಆತ್ ಪೂರ ಜನಲ ಯಾರು ಇತ್ತ ಮೊಹಮ್ಮದ್ ಅಲಿ ಸರ್ ಪರ ಇತ್ತಿನಂಡ ನಮ್ಮ ಸಂಜು ಮಠ ಅಂದರು ರಾಧಾಂಕಲ್ ಪುರ ಪಂಡೇರು ಶ್ಯಾಮ್ ಸುದರ್ಶನ ಪಂಡೇರು ದಾಯತವಂಡ ಬುಕ್ಕ ನಮ್ಮ ವಕೀಲರ ಸಂಘದ ಅಧ್ಯಕ್ಷರೇನಂಚಿನ ಜಗನೆಲ್ಲ ಉಳ್ಳೇರು ಪೂರ ಜನ ಪಂಡೇರು ದಾಯತವಂಡ ನಮ್ಮ ಫಿಲ್ಮನ ನಮ್ಮ ಏತ್ ಜನ ಬೈದ ನಮ್ಮನೆ ಐನ್ ಹಿಟ್ ಮನ್ಪೋಡು ನ್ಯಾಷನಲ್ ಲೆವೆಲ್ ಇಪ್ಪಡು ಇಂಟರ್ನ್ಯಾಷನಲ್ ಲೆವೆಲ್ ಇಪ್ಪಡು ನಮ್ಮ ಏಪ ಹಿಟ್ ಮಂತ ಮನಸ್ಕಲ ಖುಷಿ ಇಪ್ಪುಡು ನಮ್ಮ ಇನ್ ತೂಯ ಎಡ್ಡೆ ಆತುಂಡು ಎಡ್ಡೆ ಉಂಡು ಫಿಲ್ಮ್ ಖಂಡಿತವಾತೊಂದು ಎಡ್ಡೆ ಉಂಡು ಆಪುಂಡು ಅಂಚಾತ್ ಪೂರ ಜನಕ್ಲ ಬೆಸ್ಟ್ ವಿಶಸ್ ಪನಂದು ಥ್ಯಾಂಕ್ ಯು ನಿತ್ಯ ಚಾವಡಿ ಉಡುಪಿನ ಮಾತರೆಗ್ಲೆ ನಮಸ್ಕಾರ ಪನಂದುಲ್ಲೆ ಮಾತ ಸೇರ್ದಿನಕ್ಲೆಗ್ಲ ಓವೇ ಒಂಜಿ ತುಳು ಸಿನಿಮಾ ರಿಲೀಸ್ ಮಲ್ಪುನ್ ಪಂಡ ಐತ ಪೋಡಿಗೆ ತುಳು ಸಿನಿಮಾ ಮಲ್ದಿನಕ್ಲೆಗೆ ಗೊತ್ತುಪ್ಪುನು ಮಾತ ಪನ್ಪೇರು ಸಿನಿಮಾ ಮಲ್ಪುನ ಕಷ್ಟ ಅವೇನು ರಿಲೀಸ್ ಮಲ್ಪುನ ಕಷ್ಟ ಅಂದು ಸೊ ಅವು ಪೋಡಿಗೆ ನಮಕ್ಲುಂಡು ನಮ್ಮ ತಂಡದಕ್ಲೆಗ್ಲುಂಡು ಆಂಡ ಪೋಯ್ಸತಿಲ ಎಂಕಲ್ನ ಸುರುತ ಪ್ರೀಮಿಯರ್ ಎಂಕುಲ್ ಪುತ್ತೂರ್ಡು ಮಲ್ತಿತ್ತ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವಸ್ಥಾನ ನಮ್ಮ ಬುಡ್ದು ಬಾರ್ದಿಜೇರು ಅವೇ ಲಕ್ಕ ಈ ಸತಿಲ ನಮ್ಮ ಪುತ್ತೂರ್ದ ಈ ಪುಣ್ಯ ಭೂಮಿಡೆ ನಮ್ಮ ಸುರುತ್ತ ಪ್ರೀಮಿಯರ್ ಮಲ್ತೊಂದುಲ್ಲ ಅಂತ ನಿಕುಲ್ ಮಾತೆಲ್ಲ ಸಪೋರ್ಟ್ ಮಲ್ತದ ಈ ಸಿನಿಮಾನ್ ಗೆಂದಾವರ ನಂಬೆ ಓಕೆ ನಮ್ಮ ಸಿನಿಮಾ ನಮ್ಮ ತುಳು ಸಿನಿಮಾ ಒಂಜಿ ಪನ್ಪೇರು ಒವ್ವೇ ಸಿನಿಮಾ ಹಿಟ್ ಅವಡಾಂಡ ಪುತ್ತೂರ್ದಕುಲು ಥಿಯೇಟರ್ ಬತ್ತಂಡ ಬಾಕಿ ಊರ್ದಕುಲ್ಲ ಬರ್ಪೇರಂದು ಪನ್ಪೇರು ಸೊ ಅವೇನು ಪುತ್ತೂರ್ದಕುಲ್ ಮಲ್ತ ಕೊರ್ಪೇರು ನಂಬೆ ಅಂಚನೆ ಮುಲ್ಪ ಬತ್ತಿನ ಮಾತೆರೆಗ್ಲ ಏನು ಒಟ್ಟಿಗೆ ಸೊಲ್ಮೇಲ್ ಪನ್ಪೆ ದೇಪಂಡ ಪಿರೋಡ್ ಪನೊಂದುಲ್ಲೇರು ಪಿಕ್ಚರ್ಗೆ ಟೈಮ್ ಆಂಟಂದು ಅಂಚದ್ ಮಾತೆಲ್ಲ ಸಿನಿಮಾ ತೂದು ನಿಖಿಲ ಮನಸ್ಸಿಡಿತ್ತಿನ ಪಾತೆರೇನು ನಮಕ್ ಪಂಡದು ನಮ್ಮ ಮೂಲೆ ಕಾತೊಂದುಪ್ಪ ತಿಕ್ಕದು ಪೋಡುಂದು ಕೇನ್ವೆ ಮುಲ್ಪ ಬತ್ತಿನ ಮಾಧ್ಯಮ ಮಿತ್ರರೆಗ್ಲ ಯಾನ್ ಪಿರೋಡ ಸೊಲ್ಮೇಲ್ ಪಂದು ನಮ್ಮ ಇಡೀ ತಂಡದ ಪರವಾದ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಸೂಪರ್ ಇತ್ತು ಫಿಲ್ಮ್ ಸೂಪರ್ ಪೂರಗ್ಲ ಎಡ್ಡೆ ಆ್ಯಕ್ಟ್ ಮಲ್ದೇರು ಬಟ್ ನೆಟ್ಟೊಂಜಿ ಏನ ಪಂಡ ಏರ್ಲ ಒಂಜಿ ಆ್ಯಕ್ಟ್ ಪಂಡ ಒಂಜಿ ನ್ಯಾಚುರಲ್ ಆದ್ ಮಲ್ತದೇರು ಪಣ ಆ್ಯಕ್ಟಿಂಗ್ ದ ಟೈಪ್ ಅಂದ ಅಕ್ಕಲ್ ನ್ಯಾಚುರಲ್ ಟು ಭಾರಿ ಸೂಪರ್ ಒಂದು ಕೊರತೇರು ಅಕ್ಲು ಬೊಕ್ಕೊಂಚಿ ಏನ ಪಂಡ ಯಾನ್ ಪಂಡೆ ಹೊರ ಪಂಡೆ ಯಾನ್ ನೆಟ್ ಏನ ಎಡ್ಡೆ ಮೆಸೇಜ್ ಏನ ಪಂಡ ಹಿಂದೂ ಮುಸ್ಲಿಂ ಕ್ರಿಶ್ಚನ್ ಪೂರ ಒಂಜಿ ಒಗ್ಗಟ್ಟಾದ ಎಂಚೆ ಇಪ್ಪೋಲಿ ಒಂಜಿ ಫ್ಯಾಮಿಲಿದೆಲ್ಲ ಎಂಚೆ ಇಪ್ಪೋಲಿ ಪಂಡದು ಅವಲ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತೇರೆ ದಾಯ ಪಂಡ ಇತ್ತದೊಂದು ಎಡ್ಡೆ ಓರಿ ಅಂತುಂಡ ಓರೇನ ಒಂಜಿ ಅಂಚ ಆ ಒಂಜಿ ಅಕ್ಲು ಒಂಜಿ ಒಂಜಿ ಭಾರಿ ಖುಷಿ ಆಣಿ ಒಂಜಿ ಒಗ್ಗಟ್ಟಾದ ಒಂಜಪ್ಪನ ಜೋಕುಲ್ಲಕ್ಕಾದ ಅಗ್ಲು ಅವಿನೊಂಜಿ ಮೆಸೇಜ್ ಎಡ್ಡೆ ಕೊಡ್ತೇವೆ ಊರಾಗಿಲ್ಲ ಭಾರಿ ಶೋಕು ಎಲ್ಲ ಶ್ವೇತಾ ಹರ್ಲ ಭಾರಿ ಶೋಕ್ ಮಾಡ್ತೇವೆ ಹೀರೋಯಿನ್ ಹಾಕಿಲ್ಲ ಪ್ರತಿಯೊಂದು ಭಾರಿ ಸೂಪರ್ ಕೆಲವರು ಐತೆ ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಾಡ್ತಿದ್ದೆ ಫಸ್ಟ್ ಟೈಮ್ ಮಲ್ತಿದ್ದಲ್ಲ ಅದು ಫಸ್ಟ್ ಟೈಮ್ ಒಂದು ಗೊತ್ತಾಗ್ತದೆ ಅದು ಪೋರ್ಲು ಸೂಪರ್ ಎಡ್ಡೆ ಆಗ್ತದೆ ಫ್ಯಾಮಿಲಿಯ ಬತ್ತ ತೂವಲ್ಲಿ ಆ್ಯಕ್ಟಿಂಗ್ಲ ಪೂರರ್ನೆಲ್ಲ ಸೂಪರ್ ಆಗ್ತದೆ ಆ ರೀತಿ ಡಿಪ್ಪೊಲಿ ನಂತನೇನು ಸೋಕುಡು ಮೆಸೇಜ್ ಕೊಡ್ತೇರು ಬುಕ್ಕ ಅಪ್ಪ ಟ್ವಿಸ್ಟ್ ಇತ್ತು ಬೋರ್ ಆಯ್ಜಿ ಇಡೀ ಫಿಲ್ಮ್ ಖುಷಿಯ ಮಸ್ತ್ ಖುಷಿಯ ಖುಷಿ ಅನ್ನುತ್ತೀಯಾರೆ ಮೀನಿಂಗ್ ಅರ್ಥ ಅವಡಾಂಡ ಇನ್ನು ತೂವಡೆ ಮಾತೆಲ್ಲ ವೆರಿ ಗುಡ್ ಮೂವಿ ಎಡ್ಡೆ ಆಯ್ತು ಮೂವಿ ಅಂಚನೆ ಆ್ಯಕ್ಟಿಂಗ್ ಇಪ್ಪಾಡು ಅಂಚನೆ ಡೈರೆಕ್ಷನ್ ಇಪ್ಪಾಡು ಬೊಕ್ಕ ಮ್ಯೂಸಿಕ್ ಎಸ್ಪೆಷಲಿ ಮ್ಯೂಸಿಕ್ ಬೊಕ್ಕ ಕಮಲ ವಿಮಲ ಸಾಂಗ್ಸ್ ಇಪ್ಪಾಡು ಜಸ್ಟ್ ಅಲ್ಟಿಮೇಟ್ ಒನ್ ಭಾರಿ ಸೋಕಾತ್ ಬೈದನು ಬೊಕ್ಕ ಹೊಸತ್ ಆ್ಯಕ್ಟಿಂಗ್ ಮಂತೇನ ಟ್ಯಾಲೆಂಟೆಡ್ ವೆರಿ ಟ್ಯಾಲೆಂಟೆಡ್ ಗೊತ್ತೇ ಆಪುಜಿ ಆಗ್ಲಿ ಹೊಸತ್ ಪಂಡದು ಆತ್ ಸೋಕ್ತ ಒಂಜಿ ಆ್ಯಕ್ಟಿಂಗ್ ಪೂರ ಮಂತೇನು ಭಾರಿ ಎಡ್ಡೆ ಆತನು ಇಸ್ ದ ಬೆಸ್ಟ್ ಒನ್ ದಯವಣ್ಣ ನಮ್ಮ ಒಂಜಿ ಊರ್ತ ವಿಷಯದ ಬಗ್ಗೆ ಒಂಜಿ ಕಾನ್ಸೆಪ್ಟ್ ಮಂತದೇರಿ ಇನ್ ಫ್ಯೂಚರ್ಲ ಬಾರಿ ಎಡ್ಡೆ ಉಂಡು ಬೊಕ್ಕ ಹೀರೋಲ ಅಂಚನೆ ಇನ್ನು ಫ್ಯೂಚರ್ಲ ಎಡ್ಡೆ ಅರೆಗೆ ಉಂಟು ದಯವಣ್ಣ ಆ್ಯಕ್ಟಿಂಗ್ ಇಸ್ ಸೂಪರ್ ವಸಿಷ್ಠ ಸಿಂಹನಾಲ ಆ್ಯಕ್ಟಿಂಗ್ಲ ಬಾರಿ ಎಡ್ಡೆ ಆತನು ಹಾಯ್ ಮಾತ್ರೆಗ್ಲ ನಮಸ್ಕಾರ ಮಸ್ತ್ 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 ಖುಷಿ ಅಂಡ್ ಪುತ್ತೂರು ಈತ್ ಮೋಕೆ ತೆಕ್ಕೊಂಡು ಸೊ ಆತ ಮೋಕೆನ್ ಪತ್ತೊಂದು ಎಂಗ್ಲಿ ಪೋಂದು ಪ್ರೀಮಿಯರ್ ಶೋ ಪನಗ ಒಂಜಿ ಎಕ್ಸಾಮ್ ದ ರಿಸಲ್ಟ್ ಬತ್ತಿಲಕ ನಮ್ಮ ಮೋಕೆದಕ್ಕುಲ್ಲ ಬರ್ಪೇರು ಗೆಸ್ಟ್ ದಕ್ಕುಲ್ಲ ಬರ್ಪೇರು ಮಾತೆರ್ಲ ಒಂಜಿ ಎಡ್ಡೆ ಪಾತ್ರ ಪಂಡರು ಸೊ ಅಂಚದ ಖುಷಿ ಅಂಡ್ ಜೂನ್ 11 ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು ಸೊ ನಿಕಲ್ ಮಾತೆರ್ಲ ತೂಲೆ ಎಂಚಾತನಂದು ಸಿನಿಮಾ ನಮಕ್ ಮೆಸೇಜ್ ಮಂತದ್ದು ಪನ್ಲೆ ಸೊ ನಿಕಲ್ ಆಶೀರ್ವಾದ ಎಂಕಲ್ ಕಾತೊಂದು ಉಪ್ಪ ಪ್ರತಿ ಒಂಜಿ ಥಿಯೇಟರ್ಲ ಉಪ್ಪ ಸೊ ಬತ್ತದು ಸಿನಿಮಾ ತೂದು ಪನ್ಲೆ ಅವೆ ಥ್ಯಾಂಕ್ ಯು ಸೊ ಮಚ್ ಮಾತೆರೆಗ್ಲ ಸುರುಕಾದ ನಮಸ್ಕಾರ ಪನ್ಪೆ ಮಸ್ತ್ ಖುಷಿ ಒಂದುಂಡು ದೆಪಂಡ ನಮ್ಮ ಸುರುತ ಪ್ರೀಮಿಯರ್ ಬಾರಿ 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 ಒಂಜಿ ಎಡ್ಡೆ ನಡತುಂಡು ಸೊ ಮಾತೆರ್ನಲ ಅಭಿಪ್ರಾಯ ಬಾರಿ ಖುಷಿ ಅಂಡ್ ಇಂಗ್ಲಿಕ್ಕೆ ಎಂದು ಸೊ ಇಂಚನೆ ಆಶೀರ್ವಾದ ಪುತ್ತೂರು ಗೊರೊಂದಿತ್ತಂಡ ಇಂಗ್ಲಿಗೆ ನನ್ನಾತು ಖುಷಿ ಆಪುಂಡು ಸೊ ಜಸ್ಟ್ ಏನು ಪಂಡ್ರ ಉಪ್ಪು ದಾದ ಪಂಡ ಒಂದುವೇ ಜೂನ್ 11 ನಮ್ಮ ಸಿನಿಮಾ ಥಿಯೇಟರ್ಸ್ ರಿಲೀಸ್ ಆವೊಂದುಂಡು ಸೊ ಮಲ್ಲ ಮಟ್ಟಡು ಮಾತ ಪುತ್ತೂರು ದಕ್ಕುಲು ಬತ್ತದು ಈ ಸಿನಿಮಾನ್ಗೆ ಎಂದಾದ ಕೂರೋಡೊಂದಕ್ಕೆ ಏನೊಂದಿಲ್ಲ ದೇಪಂಡ ಈ ಸಿನಿಮಾ ತೆಲಿಪೇರುಂಡು ಬುಲಿಪೇರುಂಡು ಖುಷಿ ಆಪುಂಡು ಕೋಪ ಬರ್ಪುಡು
ಒಂದು ಮಾತ ನವರಸ ಎಲ್ಲ ಒಟ್ಟು ಸೇರಿದ ಮಲ್ದಿನ ಸಿನಿಮಾ. ಸೊ ಕೆಲವರಂತೂ ತೂಯೇರು ನನ್ನ ನಿಗುಲು ಬೇಗಡ್ ಬತ್ತೂಲೆ ಅಂತ ಕೇಳೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಹಲೋ ಮಾತೇಳಿ ನಮಸ್ಕಾರ. ಯಾನ್ ಮೋಹನ್ ರಾಜ್. ಕಜ್ಜ ಈ ಪಿಕ್ಚರ್ದ ಕತೆ, ಸಂಭಾಷಣೆ, ಸ್ಕ್ರೀನ್ ಪ್ಲೇ ಅಂಚನೆ ಪದ್ಯ ಬರೆದು ಆ್ಯಕ್ಟ್ ಮಾಡಿದೆ. ಸೆಂಟ್ ಅಲೋಷಿಯಸ್ PU ಕಾಲೇಜಿದು ಯಾನ್ ಬಯಾಲಜಿ ಲೆಕ್ಚರ್ ಆದ ಕೆಲಸ ಬಂದಿಲ್ಲ. ಈ ಕಜ್ಜ ಪಿಕ್ಚರ್ ಒಂಜಿ ಬಾರಿ ಪೊರ್ಲದ ಪಿಕ್ಚರ್ ಬಂದು ಯಾನತ್ತು ನಿಖಿಲ್ ತುಯ್ಬೇಕು ಬಂದು ಇಂಕ್ ಖಂಡಿತ ನಂಬಿಕೆ ಉಂಡು. ಪಂಡ ಈ ಪಿಕ್ಚರ್ ಪೊರ್ಲುಂಡು ಪಂಡ 4 ಹೀರೋಯಿನ್ ಹಾಕ್ಲೊಲ್ಲೇರು ಅಂಚೆನೆ ಹೀರೋ 2 ಜನ ಹೀರೋಯಿನ್ ಹಾಕ್ಲೊಲ್ಲೇರು. ಪ್ಲಸ್ ಇದು ಕೆಲವರಿಗೆ ಫೈಟಿಂಗ್ ಇಷ್ಟ ಒಪ್ಪುಂಡು. ಸೊ ವೆರಿ ಗುಡ್ ಫೈಟ್ ಮಾಸ್ಟರ್ ಬಾರಿ ಶೋಕದೊಂಜಿ ಫೈಟ್ ವಿತ್ ಇಮೋಷನ್ ಮಕ್ಳು ಕ್ರಿಯೇಟ್ ಮಾಡಿದಿರಿ. ನಮ್ಮ ಪೆದ್ದಿ ಅಪ್ಪೆ ಬೊಕ್ಕ ಭೂಮಿ ಅಪ್ಪೆ ಬೊಕ್ಕ ಅಡ್ಜಂತಲ ರಣಸಂತಾಡ್ ಬಂಪಿನೊಂಜಿ ಎಡ್ಡೆ ಮೆಸೇಜ್ ಎಡ್ಡೆಗೆ ಕೊಳೊಂದಿಲ್ಲ. ಅರವಿಂದ್ ಬೋಳಾರ್ ಬೊಕ್ಕ ಉಮೇಶ್ ಪಿಕ್ಚರ್ ಒಳ್ಳೆ ಪಂಡಾಂಡ ಹಾಸ್ಯಕ್ಕೆ ದಾಲ ಕಮ್ಮಿಜ್ಜಿ ಅಂಚೆ ನಮ್ಮ ಲಿಖಿತ್ ಪ್ರಸಾದ್ ಶೆಟ್ಟಿ ಭಾರಿ ಪೊರ್ಲುದ 5 ಪದ್ಯಗಳನ್ನು ಕೊಡ್ತೇವೆ. ಈಗ ಮಾತಿರಲ್ಲ ಪದ್ಯ ಪನೊಂದು ಇಲ್ಲ ಬೋಪರ್ ಪಂಪಿನ ಗ್ಯಾರಂಟಿ ಅಂತೂ ಹೆಂಕೊಂಡು. ಸೊ ದಯಮಂತ್ ಮಾತಿರಲ್ಲ ಪಿಕ್ಚರ್ಗೆ ಬಲೆ ತೂಲೆ ಕಜ್ಜ ದ ಕರ್ಮ ರಿಟರ್ನ್ಸ್. ಕಜ್ಜ ಪ್ರೀಮಿಯರ್ ಶೋ ಐತೆ ಅಂತೀಯ ಒಂದು ಎಂಟು ಸಿನಿಮಾ ಈತ ಸಿನಿಮಾಡ್ಲ ಒಂದು ಬತ್ತನೇ ಸಿನಿಮಾ ಒಂದು ಚೇಂಜಸ್ ಉಂಟು. ಬೊಕ್ಕ ನೆಂತ ಡೈರೆಕ್ಷನ್ ಸೂಪರ್ ಮಾಡ್ತೇವೆ. ಬೊಕ್ಕ ನೆಂತ ಮ್ಯೂಸಿಕ್ ಅಂಚೆ ಭಾರಿ ಶೋಕ ಆಗ್ತದೆ. ಮಾತಿರಲ್ಲ ಈ ಸಿನಿಮಾನು ಥಿಯೇಟ್ರಿಗೆ ಬರ್ತದೆ ತೂದು ಸಿನಿಮಾ ಸಪೋರ್ಟ್ ಮಾಡ್ತೀವಿ ಮಾಡಿದೆ ಕೇಳೋದು. ಥ್ಯಾಂಕ್ ಯು. ಉದ್ಘಾಟನೆ ಮಲ್ಪನ ಎಂಕಲ ಮಾತ್ರ ಇಪ್ಪೇದ ಆಡ ಬಾಕಿದಾಗ್ಲಿ ಎಲ್ಲ ತೋಜೊಂದಿಜ್ಜಾಂಡು ಇನಿ ದಿಂಜಿದನ ಒಂಜಿ ಸಿನಿಮಾ ಟಾಕಿಸಿನ ತೂವ ಅಂತಲ್ಲ ಅವೇ ಈ ಒಂಜಿ ಕಜ್ಜಾದ ಯಶಸ್ಸು ಒಂದು ಪನರೇನು ಇಚ್ಛೆ ಪಡೆ ಒಂದಲ್ಲ. ತುಳುವೆರದು ಪಂಡ ಬೆರಳೆಣಿಕೆ ಜನ ಇಡೀ ನಮ್ಮ ರಾಜ್ಯದ ಬೆರಳೆಣಿಕೆ ಜನ ಉಳ್ಳೈನೆ ಆಂಡ ಇಡೀ ಜಗತ್ತಿನ ಇನಿ ಪಸರಿಸೈನೆ ಅಂತವರ ಈ ಒಂಜಿ ಕಜ್ಜಾ ಸಿನಿಮಾ ಒಂದು ಯಶಸ್ವಿ ಆವಡು. ಕಜ್ಜ ಮೂವಿದ ಪ್ರೀಮಿಯರ್ ಶೋಕು ತಿಕ್ಕಿನಂಚಿನ ಸ್ಪಂದನೆ ಈ ಸಿನಿಮಾ ವಾ ಲೆವೆಲ್ ಉಂಡು ಪನ್ಪುನೆ ನಮ್ಮ ಒಂಜಿ ಐಡೆಂಟಿಫೈ ಮನ್ಪೊಲಿ ಪನ್ಯರೊಂಜಿ ಇಚ್ಛೆ ಪಡೆ ಒಂದುಲ್ಲೆ ಎಂಕ್ಲೆ ಬರಲ್ಲುಂಡು ಆಂಡ ತೂಯರೆ ಗುರು ಸೋತಿಜ್ಜಿ. ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಪೂರ ಒಂಜಿ ಒಗ್ಗಟ್ಟಾದು ಎಂಚೆ ಇಪ್ಪೋಲಿ ಒಂಜಿ ಫ್ಯಾಮಿಲಿದೆಲ್ಲ ಎಂಚೆ ಇಪ್ಪೋಲಿ ಪಂಡದು ಅವಳ ಒಂಜಿ ಎಡ್ಡ ಮೆಸೇಜ್ ಕೊಡ್ತಾರೆ. ಜೂನ್ 11 ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು. ಸೊ ನಿಕುಲು ಮಾತೆರ್ಲ ತೂಲೆ ಎಂಚಾತನಂದು ಸಿನಿಮಾ ನಮಕ್ ಮೆಸೇಜ್ ಮಂತದು ಪನ್ಲೆ ನಿಗುಲು ಬೇಗಡ್ ಬತ್ತೂಲೆ ಅಂತ ಕೇಳೊಂದುಲ್ಲ. ಮೀನಿಂಗ್ ಅರ್ಥ ಅವಡಾಂಡ ಇನ್ನು ತೂವಡೆ ಮಾತೆರ್ಲ ಸಿನಿಮಾ ಸಪೋರ್ಟ್ ಮಾಡ್ತೀವಿ ಮಾಡಿದೆ ಕೇಳೋದು. ಮಾತಿರಲ್ಲ ಪಿಕ್ಚರ್ಗೆ ಬಲೆ ತೂಲೆ ಕಜ್ಜ ದ ಕರ್ಮ ರಿಟರ್ನ್ಸ್. ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.